ಐನು ಸಾಲ ಆನಗ ನಾವೃದಿಲ್ಲಾಕಲು ತಯಾರಾದ ಬರೋಡೆ. ಒಂತ ಗಟ್ಟಿ ಮಲ್ದು ಉತ್ತಲೆಡೆಗೆ ಬುಡ್ರನೆ ಎರಡು ಪಾಲ್ತಗಳು ಬುಡ್ರನೆ. ಪಡುಸಾಂತೂರು ದಕಲು, ಪಣಪಿಲ್ ನಂದೊಟ್ಟು ದಕಲು, ಅಂಚನೆ ಸಿಬರೂರು ಮುಟ್ಟಿಗಲ್ ದಕಲು. ಸಬ್ ಜೂನಿಯರ್ ವಿಭಾಗದ ಮೂಜಿ ಜೊತೆ ಇರ್ಲಿನ ಯಜಮಾನ್ರಗಳು ರೈಡ್ ಬರಡು. ಪಡುಸಾಂತೂರು ಕಲ್ಯಾಣ್ ನಿವಾಸ, ಪಣಪಿಲ್ ನಂದೊಟ್ಟು ಪ್ರಮಿತ್, ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್. ದಯದಿದ್ದು ಇರ್ಲಿನ ಯಜಮಾನ್ರಗಳ ಹತ್ರ ಏರ್ಲ ಒರಿ. ಹಲೋ, ಸಾಲ್ದರ್ಲೆ ಬಿಡೋಲೆ ಅವೇ. ಸಾಲ್ದರ್ಲು ಬುಡ್ರನೆ ತಯಾರಾವೊಂದಿಲ್ಲೇರು. ಹಾ. ಬುಡ್ರನೆ ಬರೋಂದಿಲ್ಲೇರು. ಇತ್ತೆ ಏರ್ಲ ಇರ್ಬೇಕಾ? ಒಂಥರ ಕೇನೊಂದಿಜ್ಜಿ. ಇತ್ತೆ ಏರ್ ಇಪ್ಪುನು? ಉಂತವನ ಒಂತ ಗಟ್ಟಿ ಮಲ್ತುತ್ತಾರೆ.